glass mellow and welcome back to Amma's Kitchen. Inite special recipe dada panda simple easy recipe taute koddel maltandallere. So bale ini namma taute koddel encha malponondu tuka. ಸ್ವಲ್ಪ ತೌತೆನ್ ಕಟ್ ಮಲ್ತಿಗೆ ತೊಂದರೆ ಅವೇನು ಉಪ್ಪು ಪುಳಿ ನೀರು ಪಾಡ್ದು ಬೇಯರಿಗೆ ದಿವೊಂದುಲ್ಲೇರು ತೌತೆ ಬೇಯೊಂದಿತ್ಲಕ್ಕನೆ ನಮ್ಮ ಮಲ್ಪ ಮಸಾಲೆಗೆ ರೆಡಿ ಮಲ್ಪುಗ ಮಸಾಲೆಗೆ ಮಲ್ಪ ಚೂರು ತಾರೆದೆಣ್ಣೆ ಬಕ ಏಳೆಡ್ಮ ಉದ್ದ ಮುಂಚಿ ಬಕ 1 ಸ್ಪೂನ್ ಜೀರಿಗೆ ಚೂರು ಮೆತ್ತೆ ಬಕ್ಕ 2 ಸ್ಪೂನ್ ಕೊತ್ತಂಬರಿ ಚೂರು ಸಾಸಿವೆ ನೀತೇನು ಎಡ್ಡೆಡು ಫ್ರೈ ಮಲ್ಪೊಡು ಬಕ್ಕ ಒಂಜೆ ಸಳ ಬೇಸೊಪ್ಪು ಬಕ್ಕ ಒಂಜಿ ಕೈತ ಮುಷ್ಟಿಡು ಉರ್ದು ಬಕ್ಕ ಒಂಚೂರು ಅರಿಪಾಡ್ದು ಫ್ರೈ ಮಲ್ಪೊಡು ಕಡೆರೆ ಪಾಡ್ನಾಗ ಮಲ್ಪ ಅರ್ಧ ಗಡಿ ತಾರೈ ಮೂಜಿನಲ್ಲೆ ಸಳ ಬೆಳ್ಳುಳ್ಳಿ ಬಕ್ಕ ಚೂರು ಅರಸಿನ ಪಾಡ್ದು ಸಣ್ಣ ಕಡೆಯೋಡು ತೌತೆ ಬೇಯೊಂದಿತ್ತಿಲಕ್ಕನೆ ಇಂಚಿ ನಮ್ಮ ಮಸಾಲೆಲ್ಲ ಗ್ರೈಂಡ್ ಮಲ್ತಾಂಡು ಇತ್ತ ಮಸಾಲಕ್ಕೆ ಏತ್ ಬೋಡತ್ ನೀರು ಬಕ್ಕ ರುಚಿಗೆ ಬೋಡನದು ಉಪ್ಪು ಪಾಡ್ದು ಕೊದ್ಯರೆಗೂ ದಿಯೋಡು ಸಾರೆಡ್ಡೆಡು ಕೊದ್ಯರೆ ಸರು ಅನಾಗ ಸಾಸಿವೆ ಬಕ್ಕ ಬೇಸೊಪ್ಪದ ಒಗ್ಗರಣೆ ಪಾಡ್ಲೆ ತೌತೆ ಕೊದ್ದೆಲ್ ರೊಟ್ಟಿಗೆ ಒಂಜಿ ಮೀನು ಫ್ರೈ ಇತ್ತಂಡ ಟೇಸ್ಟ್ ನಲ್ಲ ಜಾಸ್ತಿ ಆಪಂಡು ಸೊ ನಿಕ್ಲೆಗೆ ಸಿಂಪಲ್ ತೌತೆ ಕೊದ್ದೆಲ್ ರೆಸಿಪಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಶೇರ್ ಆ್ಯಂಡ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪಂದತ್ತು ಅಂದಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ತಿಕ್ಕ ಕೂಡ ಒಂಜಿ ಎಡೆ ರೆಸಿಪಿ ದಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.